ಸ್ವಾಮೀಜಿಗಳು ಅರೆಗೆ ತರೆ ತಗ್ಗಾದ ಬೆರಿ ಬಗ್ಗಾದ ಸೊಲ್ಲ ಸಂದದ ಯಾಕ ಸುರುಟು ಭಾಷಣ ಪ್ರತೂನಕ ಮಸ್ತ್ ಸ್ವಾಮಿನ ಭಾಷಣ ತೂಪ ಅಂಡ ಕೇಮಲ್ ಶ್ರೀಗಳ ಭಾಷಣ ಹೆಚ್ಚಿನ ಉತ್ತುಲು ಟಿಪ್ಪುಡು ಅಂಚದ ಅನ್ನ ಮಸ್ತ್ ಭಾಷಣ ತೂದು ಮೆಚ್ಚುಗೆ ಪಡೆದ ಸೊ ಇರೆಗೆ ತುಳು ಭಾಷೆ ಮಸ್ತ್ ಪಾತಿರ್ದು ನನ ತುಂಬಾಗಿಲ್ಲ ಮಲ್ಲ ಮಲ್ಲ ಚಾವಡಿ ಇಪ್ಪಡು ತುಳುಟು ಪಾತಿರ್ದು ಆ ತುಳು ಮಣ್ಣದ ಕಮ್ಮೆ ನಾನು ಒರಿಪ ಓಡ್ ಬಂದು ಎರಡ ಪ್ರಾರ್ಥನೆ ಮಾಡ್ಬೋದಿಲ್ಲ ಅಂಚನೆ ಮಿತ್ತರ್ ಮೇಲೆ ಚಾವಡಿ ಮಲ್ಲ ಬಿನ್ನೆರ್ ನಕ್ಲುಲ್ಲ ಅಂಚನೆ ತಿತ್ತಲ ಮಸ್ತ್ ಮಲ್ಲ ಬಿನ್ನೆರ್ ನಕ್ಲುಲ್ಲ ನಿಗ್ಲೆಗ್ಲ ಯಾರು ನನ್ನ ಉಡಲ್ದ ಅಭಿನಂದನೆ ಸಲ್ಲಿಸಾರ ಸುರುಕಾದ ತುಳುನಾಡದ ಇತಿಹಾಸದ ಬಗ್ಗೆ ನೀವು ತೆರಿಯರೆ ಬಂದ ಉಡುಪಿದ ಬಾರ್ಕೂರ್ಗೂ ಪೋಯ ಇತ್ತ ಸುಮಾರು 1 ವರ್ಷದ ದುಂಬು ಅಪಗ ಕತ್ತಲೆ ಬಸದಿ ಪಂಪಿನವು ಎಂಗಿಲ್ಲ ತುಳುನಾಡದ ಅರಮನೆ ಪಂಡದೆ ಎಣಿದಿತ್ತೆ ಆಣಿದ ಕಾಲದಲ್ಲಿ ಬಾರ್ಕೂರು ಪಂಡಗಳನ್ನು ಕತ್ತಲೆ ಬಸದಿ ಉಂಟು ಅವು ನಮ್ಮ ಅಳುಪೆರ್ನ ಒಂದು ರಾಜಧಾನಿ ಆದಿಪ್ಪು ಅಂತ ನಿಂತ ಅಂಚ ಐತ ಇತಿಹಾಸ ಒಕ್ಕೊಂದು ಪಬ್ಲಿಕ್ ಕೇಳೊಂದು ಪೋನಕ ಅವಳೊಂದು ಕೋಟೆ ಎಲ್ಲ ತೆಕ್ಕೊಂಡು ಅಂಚ ಆ ಕೋಟೆ ಆನೆ ಕಟ್ಟನ ಜಾಗೆ ಕುದುರೆ ಕಟ್ಟನ ಜಾಗೆ ರಾಣಿ ಮೀಪುನ ಜಾಗೆ ರಾಜರು ಮೀಪುನ ಇಂಚಿನ ಪೂರ ಜಾಗೆ ತಿಕ್ಕೊಂಡು ಅಂಚ ಬುಡಾತ್ ಐತ ಬಗ್ಗೆ ಎನ್ಕ್ವೈರಿ ಮಲ್ತೊಂದು ಪೋನಾಗ ಒಂಜಿ ಕೆರೆ ಇರ್ತದೆ ಕೆರೆ ತಲ್ಪ ಒಂಜಿ ಮಲ್ಲ ಭಟ್ರನ ಇಲ್ಲಿರ್ತದೆ ಅಂಚ ಮಾತ ಎನ್ಕ್ವೈರಿ ಮಲ್ತೊಂದು ಪೋನಾಗ ಒಂಜಿ ಭಟ್ರು ಬಂಡೇರೆ ತುಳುನಾಡದ ಅಳುಪಾಲ ಸೇರಿ ವಂಶಸ್ಥರು ನನಲ ಉಲ್ಲೇರು ಒಂಜಿ ಕೇರಳದಂಚಿ ಒಂಜಿ ಭಾಗ ಹೋತನು ನನ್ನೊಂಜಿ ಕುಂದಾಪುರದಂಚಿ ಉಳ್ಳೇರು ಕರೆಕ್ಟ್ ಅಡ್ರೆಸ್ ಪಂಡಿಜರು ಅಂಚ ಐತ ಬಗ್ಗೆ ಕೂಡ ಎನ್ಕ್ವೈರಿ ಬಂದು ಪೋನಾಗ ಕುಂದಾಪುರ ಕಡತದು ಎಷ್ಟೋ ಕಿಲೋಮೀಟರ್ ಬೋಳಂಬಲ್ಲಿ ಪಂಪಿನ ಒಂಜಿ ಹಳ್ಳಿ ಅವಳೊಂಜಿ ದೇವಸ್ಥಾನ ಉಂಟು ಪದ್ಮಾವತಿ ಅಪ್ಪನ ಮೂರ್ತಿ ಉಂಟು ಅಲ್ಪ ಪೂರ ಪೂಜೆ ಹಾಕೋದು ಅಂಚ ಅಲ್ಪ ಬೋದು ನಾಟಕ ನಮಕ್ ದಿಕ್ಕಿನ ಜನ ಎರಿಕೆಂಡ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ನಮ್ಮ ತುಳುವ ಮಣ್ಣದ ಅರಸೊತ್ತಿಗೆರ ಒರಿ ವಂಶಸ್ಥೆ ನಮ್ಮೊಟ್ಟಿಗೆ ಇದ್ದದು ನಮ್ಮ ಸಭೆಗೆ ಮಲ್ಲಾದಿಗೆ ಕನತುಕೊಂಡು ನಾವು ಉಡಲ್ದಿದ್ದು ಅರಗೇನು ಎನ್ನ ಅಭಿನಂದನೆ ಸಲ್ಲಿಸ್ತಾರೆ ಅಂಚ ಮಿತ್ತರ್ ಮೇಡ ಪನಿಯರ ಕೂಡ ಮಸ್ತ್ ಜನ ಉಳ್ಳೇ ಕಿರಣ್ ಅಣ್ಣ ಉಳ್ಳೇ ಕುಡ್ಲದ ಕಾರ್ಪೊರೇಷನ್ ಇತಿಹಾಸಡೆ ತುಳು ಭಾಷೆ ತುಳು ಲಿಪಿಗೆ ಆರು ಕೊರ್ಲ ಮಾನಾದಿಗೆ ಮಲ್ಲವು ಸಾಧ್ಯತೆ ಸರ್ಕಾರದ ಒಂದು ಸಂಸ್ಥೆ ತುಳು ಭಾಷೆಗೆ ಮಲ್ಲ ಮಟ್ಟದ ಮಾನಾದಿಗೆ ಕೊಟ್ಟ ಸಾಧ್ಯತೆ ಧೈರ್ಯವಾದ ತುಳು ಅಪ್ಪೆ ಬಗೆ ಆದ ಆರು ಕಾರ್ಪೊರೇಷನ್ ತುಳುಕು ಬಾರಿ ಮಲ್ಲ ಮಾನಾದಿಗೆ ಗುರಿಯರು ಅರ್ಧ ಬೊಡಿದಿಗ್ಲ ಏನು ಅಭಿನಂದನೆ ಬಂಪೆ ಲೆಕ್ಕೊಂಡು ನಾಯಿ ಗೆಂಡ ಇನ್ನುವರಿ ಅಮೆರಿಕದ ಒಂದು ಪ್ರಜೆನ ಕನತದ ಜಿತ್ತಿನ ತುಳುತ ಚಾವಡಿ ಕುಲ್ಲಾದ ಮುಲ್ಪದ ಒಂದು ಪರ ತೀರಿಗೆ ತೆರಿಪವಲ್ಲರಂತ ಅರೆಗಿಲ್ಲ ಯಾನು ಈ ಇತ್ತ ನೆನಪು ಮಲ್ಬಲ್ಲ ಡಾಕ್ಟರ್ ಅರುಣ್ ಉಳ್ಳಲ್ ಬಗ್ಗೆ 12ನೇ ಅರೆಗೆ ಯಾರು ಮಸ್ತ್ ಸಲ ಉಪದ್ರ ಮಾಡ್ತಿರೋದು ಮಾಪ್